ಭಾಳಷ್ಟು ಸಾಧನೆಯನ್ನು ನಮ್ಮ ಕರಾವಳಿ ಕರ್ನಾಟಕದವರು ಮಾಡಿದ್ದಾರೆ, ವಿಶೇಷವಾಗಿ ಯುವತಿಯರು ಮತ್ತು ಮಹಿಳೆಯರು. ಹಾಗೆ ಸಿನಿಮಾ ಕ್ಷೇತ್ರದಲ್ಲೂ ನೋಡಿದ್ದೀರಿ, ಆಮೇಲೆ ಫ್ಯಾಷನ್ ಕ್ಷೇತ್ರದಲ್ಲೂ ನಮ್ಮವರಿದ್ದಾರೆ. ನಿಮ್ಗೆ ಗೊತ್ತಿದೆ ಭಾಳಷ್ಟು ಹೆಸರುಗಳು ಬಾಲಿವುಡ್ ಕ್ಷೇತ್ರದಲ್ಲಿದ್ದಾರೆ, ಬೇರೆ ಬೇರೆ ಕ್ಷೇತ್ರದಲ್ಲಿದ್ದಾರೆ. ಹೀಗೆಲ್ಲ ಸಾಧನೆ ಮಾಡಿದ ನಿಮಗೆ ಒಂದು ಪ್ರಶ್ನೆ ಏನಂದರೆ, ಈ ಕ್ಷೇತ್ರಕ್ಕೆ ನಿಮ್ಮನ್ನು ಬರಲು ಕಾರಣ ಏನು? ಯಾಕೆ ಬಂದ್ರಿ ಈ ಕ್ಷೇತ್ರಕ್ಕೆ? ಯಾರು ಪ್ರೇರೇಪಣೆ ಮಾಡಿದರು ಅಂತೇಳಿ? ಆ್ಯಕ್ಚುಲಿ ಇದು ನಮ್ಮದು ಡ್ರೀಮ್ ಇತ್ತು ಫ್ರಮ್ ಚೈಲ್ಡ್ಹುಡ್. ಸರಿ. ಈ ಫ್ಯಾಷನ್ ಫೀಲ್ಡ್ ಅಲ್ಲಿ ಬರಬೇಕು, ಎಲ್ಲ ಟಿವಿಲೆಲ್ಲ ಎಲ್ಲರಿಗೆ ಅದು ಡ್ರೀಮ್ ಇರ್ತದೆ ಚಿಕ್ಕ ಚೈಲ್ಡ್ಹುಡ್ ಅಲ್ಲಿ. ಈ ಟಿವಿ ನೋಡುದು ಹಾಗೆ ಎಲ್ಲ ಫ್ಯಾಷನ್ ಮಾಡಬೇಕು, ಡ್ರೆಸ್ಸಿಂಗ್ ಮಾಡಬೇಕು, ಮೇಕಪ್ ಮಾಡಬೇಕು. ನಮಗೆ ಡ್ರೆಸ್ಸಿಂಗ್ ಮಾಡ್ಲಿಕ್ಕೆ ಸ್ಟೈಲ್ಸ್ ಒಂದೊಂದು ನ್ಯೂ ಡಿಫ್ರೆಂಟ್ ಸ್ಟೈಲ್ ಅಲ್ಲಿ ಡ್ರೆಸ್ ಮಾಡ್ಲಿಕ್ಕೆ, ಮೇಕಪ್ ಮಾಡ್ಲಿಕ್ಕೆ, ಸರಿ ಚೆನ್ನಾಗಿ ನೋಡ್ಲಿಕ್ಕೆ ಅದು ನಮಗೆ ತುಂಬಾ ಇಷ್ಟ. ಬ್ಯೂಟಿ ಚೆನ್ನಾಗಿ ಕಾಣಬೇಕು, ಫುಲ್ ಪರ್ಫೆಕ್ಟ್ ಇರಬೇಕು ಅಂತ ಅದು ಚೈಲ್ಡ್ಹುಡ್ ಅಲ್ಲಿ ಡ್ರೀಮ್ ಇತ್ತು. ಆದ್ರೆ ಆ ಟೈಮಲ್ಲಿ ನಮ್ಗೆ ಅದು ಅಪರ್ಚುನಿಟಿ ಸಿಕ್ಲಿಲ್ಲ, ಗೊತ್ತಿಲ್ಲ ಎಂತ ಉಂಟಾ ಇದೆಲ್ಲ. ಹೌದು. ಮತ್ತೆ ಅದು ನಾನು ನಮ್ಮ ಹುಟ್ಟದ ಊರು ಮುಂಬೈ ಅಲ್ಲಿ, ಕಾಲೇಜ್ ಎಲ್ಲ ನಾನು ಇಲ್ಲಿ ಮಾಡಿದ್ದು ಸುರತ್ಕಲ್ ಗೋವಿಂದಾಸ್ ಅಲ್ಲಿ. ಸೊ ಆಫ್ಟರ್ ಮ್ಯಾರೇಜ್ ಇದು ಎಲ್ಲ ಮಂಗಳೂರಲ್ಲಿ ಇದು ಅಪರ್ಚುನಿಟಿ ಉಂಟು ಮಿಸ್ಸಸ್ ಎಲ್ಲ ಇದಕ್ಕೆ ಉಂಟಾ ಇಲ್ಲಿ, ಅದಕ್ಕೆ ನಮ್ಗೆ ಸ್ವಲ್ಪ ಡೌಟ್ ಬಂತು, ಇದು ಸಹ ಆಗ್ತದಾ. ನಾನೆನ್ಸಿದ್ದು ಎಲ್ಲ ಮುಂಬೈ ಬೇರೆ ಬೇರೆ ಸ್ಟೇಟ್ ಅಲ್ಲಿ ಆಗ್ಬಹುದಾ ಅಂತ. ಸೊ ಒಂದ್ಸತಿ ನಮ್ಗೆ ಇದು ಇನ್ಫಾರ್ಮೇಶನ್ ಬಂತು, ಒಂದು ಇನ್ಸ್ಟಾಗ್ರಾಮ್ ಅಲ್ಲಿ ಎಲ್ಲ ನೋಡಿದ್ದು ನಾನು. ಮತ್ತೆ ನಮ್ದು ಸರ್ ದೀಪಕ್ ಗಾಂಗ್ಲಿ ಸರ್ ಇದ್ದಾರೆ, ಅವ್ರಿಗೆ ನೋಡಿದ್ರು, ಅವ್ರು ನಮ್ದು ನೇಬರ್. ಸೊ ಅವ್ರಿಗೆ ಕಾಂಟ್ಯಾಕ್ಟ್ ಮಾಡಿದ್ದು ನಾವು, ಅದು ಅವ್ರಿಗೆ ಇನ್ಫಾರ್ಮೇಶನ್ ಎಲ್ಲ ಡೀಟೇಲ್ಸ್ ಎಲ್ಲ ಕೇಳಿದ್ದು ನಾನು. ಅದ್ರಲ್ಲಿ ಮತ್ತೆ ಅವ್ರು ನಮ್ಗೆ ಸಪೋರ್ಟ್ ಮಾಡಿದ್ದಾರೆ ತುಂಬಾ. ಮತ್ತೆ ಹಾಗೆ ಒಂದೊಂದು ಸ್ಟೆಪ್ ಹೋಗಿ ನಾನು ಇದಕ್ಕೆ ಬಂದಿರೋದು. ಈಗ ನೀವು ಹೇಳಿದ್ದು ಮುಂಬೈಯಲ್ಲಿದ್ರಿ, ಮಂಗಳೂರಿನಲ್ಲಿ, ಅಂದರೆ ನೀವು ಹಿಂದಿ, ಇಂಗ್ಲೀಷ್, ತುಳು, ಕನ್ನಡ ಭಾಷೆಯಲ್ಲಿ ನೀವು ಮಾತಾಡ್ತೀರಿ. ತುಳುವಿನಲ್ಲಿ ಕೇಳೋದಾದರೆ, ಈಗ ನೀವು ಯಾವ ಏಜಲ್ಲಿ, ಯಾವ ವಯಸ್ಸಿನಲ್ಲಿ ಈ ಸೌಂದರ್ಯ ಸ್ಪರ್ಧೆಗೆ ಪ್ರಾರಂಭ ಮಾಡಿದ್ರಿ? ಯಾನ ಎಲ್ಲೆಡಿನ ಚೋಲ ಮಲ್ದಿಜ್ಜಿ ಆಕ್ಚುಲಿ ಸೋಲೋ ಸ್ಟೇಜ್ ಫಿಯರ್ ಮಸ್ತ್ ಉಂಡು ಎಂಕ್ ಸೋಲೋ ಡ್ಯಾನ್ಸ್ ಮಲ್ಪರೆಲ್ಲ ಮಸ್ತ್ ಪೋಡಿಗೆ ಹೊಂದಿತ್ತದು. ಒಂದು ಎಂಕ್ ಲಾಸ್ಟ್ ಏಡ್ ಇಂಚಿ ಅవి ಪಂಡಿಲಕ್ಕನೆ ಮ್ಯಾಂಗ್ಳೂರು ಒಂದು ಮಿಸ್ಸಸ್ ನಕ್ಲೆ ಒಂದು ಅಪರ್ಚುನಿಟಿ ಕೊಡ್ತೀರು. ಮುಟ್ಟ ಖಾಲಿ ಮಿಸ್ ಮಾತ್ರ ಕೇನೋ ಬತ್ತಿ, ಮಿಸ್ ಇಂಡಿಯಾ, ಮಿಸ್ ಯೂನಿವರ್ಸ್, ಮಿಸ್ ವರ್ಲ್ಡ್ ಅವೇ ಐಶ್ವರ್ಯ ಅವು ಅಕ್ಲೆ ಪತ್ತು ಒಂದ್ ಬತ್ತಿನ ಮಾತ್ರ. ಅಂಡ್ ಮಿಸ್ಸಸ್ ನಕ್ಲೆಕ್ಲ ಒಂದು ಚಾನ್ಸ್ ಉಂಡೆ ಬಂದವು ಇಂಕ್ ಮ್ಯಾಂಗ್ಳೂರು ಬತ್ತು ಗೊತ್ತಾಗಿ. ಆಫ್ಟರ್ ಮ್ಯಾರೇಜ್ ಲ ಅವಳ ಈ ಪ್ಯಾಥೋ ಎಂಟರ್ಪ್ರೈಸ್ ಮಾಡಲಿಂಗ್ ಅಕ್ಲೆ ಒಂಜಿ ಆರ್ಗನೈಸ್ ಮಂತೀರು ಮಸ್ತಿ ಮ್ಯಾಮ್ ಅಕ್ಲೆ ಒಟ್ಟಿಗೆ ಒಂದು ಮಂತಿನೆಟ್ ಇಂಕ್ಲೆ ಮದ್ಮೆ ಕೊಂಚ ಆಪರ್ಚುನಿಟಿ. ಸರಿ. ಈ ಶಾಲಾ ದಿನಟ ಅಂದ್ರೆ ಪಂಡ ಈ ಶಾಲೆ ಪೋಂದಿಪ್ನ ಸಂದರ್ಭ, ಕಾಲೇಜ್ ಸಂದರ್ಭ ಈ ಸ್ಪರ್ಧೆ ಮೀನು ಪಾಲ್ಗೊತ್ತಂತಾರ. ಒಂದು ಮಾಡಲಿಂಗ್ ಅಂಚತಲ ಮಲ್ದಿಜ್ಜಿ ಡಾನ್ಸ್ ಪ್ರೋ ಮಲ್ತೊಂದಿತ್ತೆ. ನಿಂಗೆ ಡಾನ್ಸ್ ಎಲ್ಲ ಮಸ್ತ್ ಇಷ್ಟ. ಸರಿ. ಸೊ ಅಂಚೆ ಮುಲ್ಪ ಡಾನ್ಸ್ ಮಮ್ಮಿ ಡಾನ್ಸ್ ಎಲ್ಲ ಬತ್ತಿತ್ತೆ. ಅಲ್ಪ ಬತ್ತದ ಬಕ್ಕ ಯಾನ ಫಿನಲ್ ಮುಟ ಬೈಜ್ಜಿ. ಸೊ ಬತ್ತದ ಬಕ್ಕ ಅವು ಮಾತ್ರ ಇಂಟ್ರೆಸ್ಟ್ ಬರೋ ಬತ್ತೀನಿ ಡ್ಯಾನ್ಸ್ ಸ್ಪೋರ್ಟ್ಸ್ ಪೂರ ಒಂದು ಎಂಕ್ ಹೊಸತ್ತು ಒಂಜಿ ಫೀಲ್ಡ್ ಇಂಟ್ರೆಸ್ಟ್ ಮಾತ್ರ ಎತ್ತೀನಿ. ನಾನು ಎಂಕ ಅಪರ್ಚುನಿಟಿ ತಿಕ್ಕಿದಿಜಿ ಲಾಸ್ಟ್ ಇಯರ್ ಇಂಚಿ 2024 ಇಂಕ್ ಫಸ್ಟ್ ಮಿಸ್ಸಸ್ ಮ್ಯಾಂಗ್ಳೂರ್ದು ಅಪರ್ಚುನಿಟಿ ತಿಕ್ಕಿನಿ. ಪಂಡಿಲಕ್ಕ ಇಂಕ ಒಂದು ದೀಪಕ್ ಸರ್ ಮಸ್ತ್ ಮೋಟಿವೇಟ್ ಮಂತೀರ್ ಇಂಚ ಉಂಡು ಫಸ್ಟ್ ನಿಕ್ ಮಿಸ್ಸಸ್ ಮ್ಯಾಂಗ್ಳೂರ್ ಬಲೇರ್ ಬಕ್ಕ ನಿಕ್ ತೂಕ ಅಂಚೆ ಮಿಸ್ಸಸ್ ಮ್ಯಾಂಗ್ಳೂರ್ ಯಾನ್ ಫಸ್ಟ್ ಮುಲ್ಪ ನಮ್ಮ ಮ್ಯಾಂಗ್ಳೂರ್ ಆತೀನಿ ಅಲ್ತ್ ರನ್ನರ್ ಅಪ್ ಆದ್ ಬತ್ತೆ. ಐದು ಬಕ್ಕ ಒಂದೊಂದು ಸ್ಟೆಪ್ ಉಪ್ಪುನ ಮಾಡ ಮಿಸ್ಸಸ್ ಮ್ಯಾಂಗ್ಳೂರ್, ಮಿಸ್ಸಸ್ ಕರ್ನಾಟಕ, ಮಿಸ್ಸಸ್ ಇಂಡಿಯಾ ಬಕ್ಕ ಮಿಸ್ಸಸ್ ಇಂಟರ್ನ್ಯಾಷನಲ್ ಉಪ್ಪು. ಸೊ ಐದು ಬಕ್ಕ ಮಿಸ್ಸಸ್ ಕರ್ನಾಟಕ ಇತ್ತು ಬ್ಯಾಂಗ್ಳೂರು ಐಕ್ ಟ್ರೈ ಮಂತೆ. ಸೊ ಐಟ್ಲ ನಾನು ವಿನ್ ಆಯೆ. ಹೆರೋ ಮಿಸ್ಸಸ್ ಇಂಡಿಯಾ ಬತ್ತನ್ ಐಟ್ಲ ವಿನ್ ಆದ್ ಬತ್ತೆ. ನೆಕ್ಸ್ಟ್ ಸ್ಟೆಪ್ ಮಿಸ್ಸಸ್ ಅರ್ತ್ ಇಂಟರ್ನ್ಯಾಷನಲ್ ಇತ್ತಂಡು. ಸರ್ ಪಂಡೆ ನಾನು ಈತ್ ಪುರಾಂಡ್ ಈ ಜರ್ನಿ ಇದು ಪೋರ್ಲೆ ಬಂದು. ಸೊ ನೆಕ್ ಎಣ್ಣೆ ದಿನಿಜ್ಜಾನ್ ಇಂಟರ್ನ್ಯಾಷನಲ್ ಪೋದ್ಯಾನ್ ಕಾಂಪೀಟ್ ಮಲ್ಪ ಇಂಕ ಖಾಲಿ ಓಕೆ ಸರ್ ಮಿಸ್ಸಸ್ ಇಂಡಿಯಾ ಮುಟ್ಟ ಹೋಕೆ ನಮ್ಮೂರುಡು ನಮ್ಮ ದೇಶಡುಲ್ಲ ಆತೋಕೆ ಇಂಟರ್ನ್ಯಾಷನಲ್ ಪಣ್ಣಾಗ ಚೂರು ಪೋಡಿಗೆ ಜಾಸ್ತಿ ಅಲ್ಪ ಮಸ್ತ್ ಕಂಟ್ರಿ ಬರ್ಪೆ ಬೇತೆ ಡಿಫ್ರೆಂಟ್ ಉಳ್ಳೇರು ನಮ್ಮ ಇಂಚ ಓಕೆ ಪಾತ್ರ ಉಳ್ಳೇರೆಲ್ಲ ಅಕ್ಕಲ ಪಾತ್ರನ ಚೂರು ಪೋಡಿಗೆ ಅಂಡ ಆರು ಮಸ್ತ್ ಮೋಟಿವೇಟ್ ಮಲ್ತೇರು. ಫ್ರೆಂಡ್ಸ್ ನಲ್ಲಿ ಬಂಡೇರು ಇಜ್ಜಿ ಪೋದ್ ಬಲ ಬಂದ್ ಟ್ರೈ ಮಲ್ಪ್ಲ ಆಕೊಂಡು ಪೂರ. ಸೊ ಅರ್ನ ಒಂಜಿ ಮೋಟಿವೇಶನ್ ಇಡು ಏನ ಸರ್ ನಾ ಮೋಟಿವೇಶನ್ ಇಡು ಯಾನ್ ಅಡೆ ಮುಟ್ಟ ಪೋದ್ ಬತ್ತೆ. ಅವು ವಿನ್ ಆದ್ ಬರ್ಪೆ ಅಂದ್ ಗೊತ್ತಿಜಿ ಆರ್ಲ ಆತೆ ಬಂತೀನಿ. ಈ ವಿನ್ನಿಂಗ್ ಬಂದ್ ದಿ ಒಂದು ಕೋಚ್ ಮಂಡೇಡ್ ವಿನ್ನಿಂಗ್ ಬಂದ್ ನಮ್ಮ ಮಂಡೆ ದೀರ್ಕೊಂಡು ನಮ್ಮ ಐಟೆ ಕಾನ್ಸಂಟ್ರೇಷನ್ ಈ ಇಂಕ ಅವು ವಿನ್ ಅವಡೆ ಬಕ್ಕ ನಮ್ಮ ಜೋ ಬಿ ಜರ್ನಿ ಉಂಡು ಅವನ್ ಎಂಜಾಯ್ ಮಲ್ಪುಜ. ಸೊ ಆರ್ ಪೋನ ಆತೆ ಬಂಡೀನಿ ನಿನ್ನ ದಾದ ಪರ್ಸನಾಲಿಟಿ ಉಂಡು ನೀ ಎಂಚೋಲ್ಲ ಅವೇನಿ ಜರ್ನಿ ಎಂಜಾಯ್ ಮಲ್ಪ್ಲ ಆಸ್ ಇಟ್ ಈಸ್ ಎಂಜಾಯ್ ನಮ್ಮ ಹಾಲಿಡೇಸ್ ಪೋಪ 10 days ಪೋದ್ ಬರ್ಪ ಅವು ಪೂರ ಅಂಚ ಮಂಡೇಡ್ ದಿ ಎಂಜಾಯ್ ಮಲ್ಪ ಅವೇನ್ ಪ್ರೆಸೆಂಟ್ ಮಲ್ತು ಬಲ. ಸೊ ಅಡೆ ಪೋದು ಅವು ವಿನ್ನಿಂಗ್ ಇಂಕ್ ನಮಕ್ ಇಂಡಿಯಾಗ ಆಲ್ಸ್ ಪ್ಲಸ್ ಮಂಗಳೂರು ಕರ್ನಾಟಕ ದಿಕ್ಕಿನ ಅಭಿಮಾನ ಭಾಳ ಭಾರಿ ಖುಷಿತ ಒಂಜಿ ವಿಚಾರ ಆತೆ ಪಂಡ ವಿನ್ ಆಯ್ಬೋಕ ಎಂಜಾಯ್ಮೆಂಟ್ ಮಲ್ಪೇರು ಈ ಎಂಜಾಯ್ಮೆಂಟ್ ಮಂತೊಂದೇ ಪೋತಾರು ವಿನ್ ಆತಾರು ಅವು ಡಿಫರೆನ್ಸ್. ನಾರ್ಮಲಿ ಒಂಜಿ ಕ್ವೆಶ್ಚನ್ ಬರ್ಪುನು, ಹೂ ಇಸ್ ಯುವರ್ ರೋಲ್ ಮಾಡೆಲ್
ಆ್ಯಂಡ್ ವಾಟ್ ಕ್ವಾಲಿಟೀಸ್ ಡೂ ದೈ ಪೊಸೆಸಸ್ ಪಂಡ ರೋಲ್ ಮಾಡೆಲ್ ಏರಿ ಇರೇಗೆ ಒಂದು ಏರಾರು ರೋಲ್ ಮಾಡೆಲ್ ಅಂತ ಇಪ್ಪೇರತ್ತೆ ಒಂದು ಮಾಡೆಲ್ ಅಂತ ಇಪ್ಪಡು ಏರೆ ಪ್ರತಿಯೊರಿ ಆಗಿಲ್ಲ ಆರಾಡಿದ ವಾ ಕ್ವಾಲಿಟಿ ಇರು ಗೆತು ಅಂತಾರೆ ಪಂಪಿನಿಂಚ ರೋಲ್ ಮಾಡೆಲ್ ಅಂಚ ಮಸ್ತ್ ಜನ ಉಪ್ಪೇರು ನಮಗೆ ಅಂಚ ಅಣ್ಣ ಯಾನ್ ಎಂಕ ಎನ್ನುವಕ್ಕೆ ರೋಲ್ ಮಾಡೆಲ್ ಯಾನೇ ಬಂದು ಯಾಕಂಡ ಕ್ವಾಲಿಟೀಸ್ ಪೂರ ಇತ್ತಿನೇಟ್ ಏನಡ ಬೆತ್ತಗನ ಕ್ವಾಲಿಟೀಸ್ ತೂಪ ನಮ್ಮ ಜೇಸಿಗೆ ಅಲ್ಲಿ ಶೋಕುಲ್ಲೋಲು ಅಂಚ ಅವ್ರು ನಮ್ಮ ಅಲ್ಲಿ ಡ್ರೆಸ್ಸಿಂಗ್ ಎಡ್ಡೆ ಮಲ್ಪೋಲು ಅಂಚ ಅವ್ರು ನಮ್ಮ ಅಂಚ ಎಂಕ ಅಂಚ ಅಪ್ಪನ್ಕಿ ಎಂಕ ಚೈಲ್ಡ್ಹುಡೇ ಅವಂಜಿ ಆಸೆ ಇತ್ತನ್ಕಿ ಬ್ಯೂಟಿ ಅವ ಅಂಚ ಮಲ್ಪೋಡು ಇಂಚ ಮಲ್ಪೋಡು ಪಂದು ಇವನ್ ಏನ ಫ್ರೆಂಡ್ಸ್ ಏನ ಫ್ಯಾಮಿಲಿ ಅಂತೀರ ಬ್ಯೂಟಿ ಉಂಡು ಹೈಟ್ ಉಂಡು ಪೂರ ನಿಕ್ ಟ್ರೈ ಮಲ್ಪೋಲಿ ಪೋಲಿ ನಿಕ್ಲಿ ಪಂದು ಪುನಃ ಅಂಚ ಇತ್ತನ್ ಸೊ ಯಾನ್ ಎನ್ನುವಕಿ ಎನ್ನ ಪರ್ಸನಾಲಿಟಿ ಇತ್ತಿನೇಟ್ ಅಂಚ ಪೂರ ಇಂಟ್ರೆಸ್ಟ್ ಇತ್ತಿನೇಟ್ ಮಾತ್ರೆಗ್ಲಿ ಇಂಟ್ರೆಸ್ಟ್ ಉಪ್ಪುಜಿಕಿ ನಮ್ಮ ಎಡ್ಡೆ ಡ್ರೆಸ್ ಪಾಡೋನು ಮೇಕಪ್ ಮಂತೊಂದು ಉಪ್ಪೋಡು ಸೈಟ್ ಉಪ್ಪೋಡು ಮಸ್ತ್ ರೇರ್ ಕೇಸ್ ಇಟ್ಟು ಪೂರಕ್ಲಿ ಉಪ್ಪುಂಡು ಸೊ ಅವು ಒಂದು ಎಲ್ಲೆಡ್ ಇಂಚೆ ಉಂಡು ಸೊ ಯಾನ್ ಎನ್ನುವಕಿ ಯಾನೇ ಒಂಜಿ ರೋಲ್ ಮಾಡೆಲ್ ಆದ್ ಎಂಕ ಒಂಜಿ ಸ್ಪಿರಿಟ್ ಇತ್ತನ್ಕಿ ಮಲ್ಪೋಲಿ ದಾದನ ಪೋದು ಸಾಧನೆ ತೋಷ್ಕೋಲಿ ದಾದನ ಮಲ್ತದು ಏನೊಂಜಿ ಪುದರ್ ಜೆಸಿಗಿ ಬ್ಯೂಟಿ ಎಂಗ್ ಪರ್ಸನಾಲಿಟಿ ಎನ್ನ ಹೈಟ್ ಅವು ಫೇಮ್ ಆವಡಿನ ಪುದರ್ ಪೂರ ಎಂಕ್ ದುಂಬುಡಿಂಚೆ ಇತ್ತಂಡು ಸಾಮಾನ್ಯವಾದ ಒಂಜಿ ಪನ್ಪೇರು ಕನ್ನಡ ನೀವು ಬೇರೆಯವರ ಭಾವಚಿತ್ರವನ್ನು ನೋಡಿ ಅನುಕರಿಸಬೇಡಿ ನೀವು ನಿಮ್ಮ ಪ್ರತಿಬಿಂಬವನ್ನು ಕನ್ನಡಿಯಲ್ಲೇ ನೋಡಿ ರೋಲ್ ಮಾಡೆಲ್ ನಮ್ಮ ದಿನಾಲ ಕಾಣ್ಲಕ್ಕ ನಮ್ಮ ಮಿರರ್ ತೂದು ನಮ್ಮನೆ ನೋಡ್ಕಿ ನಮ್ಮನೆ ಒಂದು ಬ್ಯೂಟಿಫುಲ್ ಉಲ್ಲ ಕಾನ್ಸೆಪ್ಟ್ ಬ್ಯೂಟಿಫುಲ್ ಎಂಗ್ಲ ಬ್ಯೂಟಿಫುಲ್ ಉಳ್ಳ ಎಂಗ್ಲ ಕಾನ್ಸೆಪ್ಟ್ ಮಾತೆಲ್ಲ ಶೋಕೆ ಮಾತ ಪೊಂಜೋಕಲ್ಲ ಅವಡಕ್ಕೆ ಪೂರ ಶೋಕೆ ನಕ್ಲೆಗ ಒಂಜಿ ಅವು ಧೈರ್ಯ ಪೂಜಿಕಿ ನಮ್ಮ ಶೋಕ್ ಇಜ್ಜ ಅಂಚಪುರ ಅನ್ನ ದಿನಾಲ ಒಂಜಿ ಕಾಣ್ಲಕ್ಕ ಮಿರರ್ ತೂದು ನಮಗೊಂದು ದೇವರ ಒಂಜಿ ರೂಪ ಕೊಡ್ತೇವೆ ಮಾತ್ರೆಗಳ ಡಿಫ್ರೆಂಟ್ ರೂಪ ಕೊಡ್ತೇವೆ ಅಂಚನೆ ಪೂರಕ್ಲ ಒಂಜಿ ರೂಪಡ್ ಶೋಕೆ ಕಲರ್ ಡಿಫ್ರೆನ್ಸ್ ಉಪ್ಪುನ್ ವಾಟರ್ ಹೈಟ್ ಒಂದು ಪೂರ ಉಪ್ಪುನ್ ಕೆಲವರು ಅವು ಬೇಜಾಡು ಉಪ್ಪೇರು ನಮ್ಮ ಶೋಕ್ ಇಜ್ಜ ಜನಕ್ಕೆ ದಾದ ಪಂಪೇರು ನಮ್ಮ ಹೈಟ್ ಇಜ್ಜಿ ನಮ್ಮ ತೋರಲ್ಲ ಸಪೂರ ಅಂಚೆ ಬೋದು ಆಲೇಜಿ ನಮ್ಮ ಇನ್ನರ್ ಸೋಲ್ ಏತ್ ಎಡ್ಡೊಂಡು ಅವು ನಮ್ಮ ಪ್ರೆಸೆಂಟ್ ಮಾಡ್ಬೋದು ಫ್ಯಾಮಿಲಿ ಸಪೋರ್ಟ್ ಎಂಚಂಡು ಒಂದು ಮಿಸ್ಸೆಸ್ ಪನ್ಪುನ ಎಂಚಂಡು ಮಿಸ್ ಪಣ್ಣಗೊಳ್ಳೆ ಅಪ್ಪೆ ಅಮ್ಮನಕ್ಲ ಜೋಕ್ಲೆ ಒಂಜಿ ಸಪೋರ್ಟ್ ಮಲ್ಪೇರು ಮಿತ್ತು ಬರಡು ಪಂಪಿನ ಅಂಚಿನ ವಯಸ್ಸು ಏಜಿಲ್ಲ ಅಂಚನೆ ಇಪ್ಪುಂಡು ಮದ್ಮೆ ಬೊಕ್ಕ ಏನು ಪ್ರಾರಂಭದ ಸಂದರ್ಭಡ್ಲ ಪಣ್ಣಾಗ ಫ್ಯಾಮಿಲಿ ಪಂಡಿಕ ಹಸ್ಬೆಂಡ್ ಇಪ್ಪೇರು ಬೊಕ್ಕ ಮಗೆ ಅದೇನ ಫ್ಯಾಮಿಲಿ ಕುಟುಂಬ ಇಪ್ಪುಂಡು ಅಕ್ಲೇನು ಪೂರ ಮ್ಯಾನೇಜ್ ಮನ್ಪೋಡು ಇಂಚಾದ ಇಪ್ಪುನಾಗ ಫ್ಯಾಮಿಲಿ ಸಪೋರ್ಟ್ ಇಜ್ಜನಿ ಈ ಸಾಧನೆ ಮಲ್ಪೇರ ಸಾಧ್ಯತೆ ಇಜ್ಜಿ ಫ್ಯಾಮಿಲಿ ಸಪೋರ್ಟ್ ಎಂಚ ಏರ್ ಮಾತಾಡಲಿರು ಫ್ಯಾಮಿಲಿ ಮಮ್ಮಿ ಡ್ಯಾಡಿ ಉಳ್ಳೇರು ಅಕ್ಕ ಉಳ್ಳೇರು ಅಕ್ಕ ಜೋಕು ಉಳ್ಳೇರು ಹಸ್ಬೆಂಡ್ ಬಕ್ಕ ಬಾಲೆ ಒಂಜಿ ಬಾಲೆ ಎಂಕ್ ಏನ ಫಾದರ್ ಇನ್ ಲಾ ಮದರ್ ಇನ್ ಲಾ ಮೂರು ಉಳ್ಳೇರು ಸೊ ಏನ ಮಮ್ಮಿ ಡ್ಯಾಡಿ ನ ಸಪೋರ್ಟ್ ಏನ ಮಸ್ತ್ ಉಂಡೆ ಅಕ್ಲಿಗ ಓಲ ಮಲ್ತಂಡ ಫಸ್ಟ್ ಅಕ್ಲಿಕ್ಕೆ ಏನು ಎಂಚೆಂಚ ಚೂರು ಅಂತ ಮಲ್ಪೇರು ಕಿರಿಕಿರಿ ನಾನು ಪಕ್ಕ ಸಪೋರ್ಟ್ ಮಲ್ಪೇರೇನ ಓಕೆ ನಿಕ್ ಇಷ್ಟ ಉಂಡ ಮಲ್ಪ್ಲೇ ಬಂದ ಅಂಚೆನ ಹಸ್ಬೆಂಡ್ ನ ಮಸ್ತ್ ಸಪೋರ್ಟ್ ಉಂಡು ದಪ್ಪ ನೀರ್ ಪಣ್ಲಕ್ಕನೆ ಮಮ್ಮಿ ಡ್ಯಾಡಿನ ಸಪೋರ್ಟ್ ಉಪ್ಪುಂಡೆ ಅಕ್ಕ ಜೋಕ್ಲೆ ಅನ್ನ ಮೇನ್ ಉಪ್ಪುಂಡ್ ಮದ್ಮೆ ಬೇಕ ಹಸ್ಬೆಂಡ್ ನ ಸಪೋರ್ಟ್ ಕೆಲವೇರ್ ಮಲ್ಪೇರ್ ಕೆಲವೇರ್ ಮಲ್ಪುಜೇರ್ ಅನ್ನ ಎನ್ನ ಹಸ್ಬೆಂಡ್ ಮಸ್ತ್ ಸಪೋರ್ಟ್ ಮಲ್ದೇರ್ ಕಿ ಯಾನ್ ಪಂದಿತ್ತೆ ಒಂದು ಫೀಲ್ಡ್ ಊರು ಬರ್ತದೆ ಬಾಂಬೆಡ್ಪುರ ಎಂಕ ಆಪರ್ಚುನಿಟಿ ತಿಕ್ಕದಿಜಿ ಪೂರ ಚಾನ್ಸ್ ತಿಕ್ಕದಿ ಆಫ್ಟರ್ ಕಾಲೇಜ್ ಎಲ್ಲ ತಿಕ್ಕದಿ ಒಂದು ಆಪರ್ಚುನಿಟಿ ಬತ್ತಂಡು ಯಾನ್ ಪಂಡ ಇಂಚೆ ಉಂಡು ಮಿಸಸ್ ಮ್ಯಾಂಗ್ಳೂರು ಇಂಕ ದೀಪಕ್ ಸರ್ ತಿಕ್ಕದಿತ್ತೇರು ಯಾನ್ ಎಡಕ್ಕೆ ಏನಿ ಇನ್ಫಾರ್ಮೇಶನ್ ಕೇನಿಯೆ ಫಸ್ಟ್ ಯಾನ್ ಪೋದ್ ಬರ್ಪೆ ಓಕೆ ಪೋ ಬಂಡೇರ್ ಓಕೆ ಪ್ರಾಬ್ಲಮ್ ಇಜ್ಜಿ ಆರು ಶಿಪ್ಪುಡು ಪುನಃ ಬ್ಯಾಲ್ ಮಲ್ಪುನ ಅಲ್ಪ ಸೊ ಆಫ್ಟರ್ 6 ಮಂತ್ ಬರ್ಪೇರ್ ಕಾಲ್ ಮಂತ್ ಕೇನಿಯೆ ಇಂಚೆಂಚು ಓಕೆ ಬಂಡೇರ್ ಇಡ್ಬೇಕ ವಾಯ್ ಬಕ ಚೂರು ಮಿಸ್ಸಸ್ ಕರ್ನಾಟಕ ಬ್ಯಾಂಗ್ಳೂರು ಬತ್ತಿತ್ತುಂಡು ಅಪ್ಪ ಆರು ಊರು ಎತ್ತೇರು ಸೊ ಆರು ಲಾಸ್ಟ್ ಫಿನಾಲೆ ಎಂಕ ಆಪಿತ್ತು ಅಪ್ಪ ಬತ್ತಿತ್ತೇರು ಅಲ್ಪ ತೂವಾರೆ ಇಡ್ಬೇಕ ಮಿಸ್ಸಸ್ ಇಂಡಿಯಾ ಅಂಡ್ ಅಲ್ಪಣಿ ಬ್ಯಾಂಗ್ಳೂರು ಅಂಚೆ ಮಿಸ್ಸಸ್ ಇಂಟರ್ನ್ಯಾಷನಲ್ ಏನ್ಬೇಕ ಲಾಸ್ಟ್ ಪಂಡ್ಯಾರೆಗ್ ಲಾಸ್ಟ್ ಒಂಜಿ ಸರ್ ಏನ ಇಂಚೆಂಚ ಕೇನೊಂದುಲ್ಲೇರು ಪೋಡಪ್ಪ ಲೈಕ್ ಓಲ್ಪ ಕೇನಿಯರ್ ಇಂಚೆಂಚ ಒಂದು 10 days ನಿಕ್ ಓಕೆನಾ ಕೇನಿಯರ್ ಒಂಜಿ ಕ್ವಶನ್ ಆತೆ ನಿಕ್ ಓಕೆನಾ ನಿಕ್ ಮಲ್ಪೋಲಿ ಅಪನ್ ಅರೆ ಆರು ಬೊಡ್ಚಿದಲ ಬಂದಿಜಿ ಆರು ಎನಡ ಕೇನಿ ನಿಕ್ ಓಕೆನಾ ಓಕೆ ಪೋಪೆ ಬನ್ ಬಕ್ಕ ಆರೆ ಖುದ್ದು ಸರ್ಡ ಪಾತ್ರದು ಲೆತ್ತದ ಇನ್ಫಾರ್ಮೇಶನ್ ದೆತ್ತ ಬಕ್ಕ ಆರ್ನ ಟಿಕೆಟ್ ಇನ್ನು ಒಟ್ಟಿಗೆ 10 days ಒಟ್ಟಿಗೆ ಎಂಕ್ ಸಪೋರ್ಟ್ ಮಲ್ತೇರು ದಯಪಣ್ಣ ಅಲ್ಪ ಮಸ್ತ್ ಜನ ಬತ್ತಿತ್ತೇರು ಮಾತೇರ್ನ ಹಸ್ಬೆಂಡ್ ಬತ್ತಿತ್ತಿಜೇರು ಒಂಜಿ 2-3 ಜನತ ಮಾತ್ರ ಬರೋದು ಬೈದಿನ ಅಲ್ಪ ಇವನ್ ಎನ್ನ ಹಸ್ಬೆಂಡ್ ಬತ್ತೇರು ಫುಲ್ 10 days ಅನ್ನು ಒಟ್ಟಿಗೆ ಇಂಕ ಅಂಚಿಂಚಿ ಪೋರೆ ದಲ ಬಂಗ ಒಂದಿತ್ತುಂಡು ದಲ ಕಂಟ್ರೆ ಪೋರೆತ್ತುಂಡು ಇವನ್ ಫುಡ್ ಪ್ರಾಬ್ಲಮ್ ಮಸ್ತ್ ಇತ್ತನ ಅಲ್ಪ ಅಕ್ಲೇ ಓಕೆ ಇತ್ತು ನಿಂಗೆ ಒಂಚೂರು ಪ್ರಾಬ್ಲಮ್ ಆಗುತ್ತೆ ಫುಡ್ದ ಪೂರ ಸೊ ಫುಡ್ ಪೋದು ಓಲ್ ನಾಡ್ದು ಹಿಂಗೆ ಕಂದು ಕೊಡೋದು ಸೊ ಅವು ಪೂರ ಮಸ್ತ್ ಸಪೋರ್ಟ್ ಇತ್ತು ಸೊ ಓವರ್ ಆಲ್ ಫ್ಯಾಮಿಲಿ ಸಪೋರ್ಟ್ ನಮ್ಮ ಬೋಡೆ ಅಕ್ಕನ ಇಂಟ್ರೆಸ್ಟ್ ಎನ್ನ ಇಂಟ್ರೆಸ್ಟ್ ಅಕ್ಕನ ಪ್ರೀತಿ ಇತ್ತನ ಮಾತ್ರ ಒಂದುಂಡು ಪ್ಲಸ್ ಪಕ್ಕ ನಮಗೆ ಫ್ಯಾಮಿಲಿ ಸಪೋರ್ಟ್ ಒಟ್ಟಿಗೆ ಅಕ್ಕಿ ಸಪೋರ್ಟ್ ಮಲ್ಪೇರು ಅನ್ನ ಕುಡಂಜಿ ಬ್ಯಾಕ್ ಬೋನ್ ಉಪ್ಪೇರು ನಮಗೆ ಏನ್ ಮೋಟಿವೇಟ್ ಮಾಡಿ ನಮಗೆ ಎದುರು ಪಾಡುವೇರು ಜೆಸಿಗೆ ನಮಗೆ ಕಾಲೇಜ್ ಪೂರ ಸರ್ ಲೆಕ್ಚರ್ ಪೂರ ಉಪ್ಪೇರು ಅಂಚನೆ ಈ ಫೀಲ್ಡ್ ಎಂಕೇನ ಸರ್ ಒಂಚ ಮೋಟಿವೇಟ್ ಮಲ್ತಿನೇಟ್ ಏನ್ ಎದುರು ಪೋಯ ಸಾಮಾನ್ಯವಾದ ಇಂಗ್ಲಿ ಕನ್ನಡ ಪಾತೆರ ಪನ್ಪ
ಪ್ರತಿಯೊಂದು ಯಶಸ್ಸು ಅಂದರೆ ಯಶಸ್ವಿ ಪುರುಷನ ಹಿಂದೆ ಒಬ್ಬರು ಮಹಿಳೆ ಇರ್ತಾಳೆ ಅಂತ ಅಂಡ್ ಒಂದು ಯಶಸ್ವಿ ಮಹಿಳೆ ಹಿಂದೆ ಪುರುಷ ಇದ್ದಾನೆ ಪಂಪನಂಚಿನಂಜಿ ಪಾತ್ರ ಭಾರಿ ಪರ್ಲದ ಪಾತ್ರ ಪಂಡಾರು ಆರಿಗೆ ಎಂಕ್ಲೆ ಥ್ಯಾಂಕ್ಸ್ ಪನ್ನೋಡು ಇರ್ನ ಯಜಮಾನ ಇಲ್ಲಲ್ಲ ಮೇರೆ ಅಂದೆ ಇರ್ನ ಒಟ್ಟಿಗೆ ಇತ್ತದ ಇರೇನು ಒಂದು ಮಲ್ಲ ಈ ಒಂದು ಸ್ಥಾನಕ್ಕೆ ಬರ್ಪಲೇಕ ಮಲ್ತಿರತ್ತೆ ಆರಿಗೆ ಎಂಕ್ಲೆ ಅಭಿನಂದನೆ ಸಲ್ಲಿಸ ಒಂದಿಲ್ಲ ಒಕ್ಕ ಈ ಕ್ಷೇತ್ರ ಒಂದು ಇಲ್ಲದಕ್ಲ ಹತ್ತಂದೆ ಬೇತಿ ಇರ್ನ ಮೆಂಟರ್ ಇಪ್ಪು ಈ ಒಂದು ಫೀಲ್ಡ್ ಈರೇನು ಬೆಳೆಸಿದವರು ಯಾರು ಕನ್ನಡ ಬಣ್ಣ ಡೆವಲಪ್ಮೆಂಟ್ ಅನ್ನಕ್ಲಿ ಏರುಳ್ಳಿರು ಈ ಫ್ಯಾಮಿಲಿ ಹತ್ತಂದೆ ನಿಖಿಲ ಮೆಂಟರ್ ಮೆಂಟರ್ ಇಂಕೊಂಜಿ ಸರ್ ದೀಪಕ್ ಗಂಗೂಲಿ ಸರ್ ಸರಿ ಪ್ಯಾತ್ವೇ ಮಾಡೆಲಿಂಗ್ ಸ್ಟುಡಿಯೋ ರನ್ ಮಂತೊಂದುಲ್ಲೇರು ಆರೇ ಒಂಜಿ ಎಂಕ್ ಮಲ್ಲ ಮೋಟಿವೇಶನ್ ಆರೇನ ಪಣ ಇಂಚ ಈ ಫೀಲ್ಡ್ ಪುರ ಆರೇನ್ ತೂದು ಯಾರ್ಲ ಪೂರ ಪೊನ್ನುಲಿಗೆ ಸಪೋರ್ಟ್ ಮಂತೊಂದು ಆರ್ ಇವನ್ ಮಿಸ್ಲ ಸಪೋರ್ಟ್ ಮಲ್ತೊಂದುಲೆ ಖಾಲಿ ಮಿಸ್ಸೆಸ್ ಪಂದತ್ ಮಿಸ್ಲ ಒಳ್ಳೆ ರೈಟ್ ಮಿಸ್ ಟೀನ್ ಪೂರ ಮಲ್ತೊಂದುಲೆ ಸೊ ಒಂಜಿ ಆರೇನ್ ತೂದು ಇನ್ಸ್ಪಿರೇಷನ್ ಆಪುಂಕಿ ಪೊನ್ನುಲೆಗ್ ಒಂಜಿ ಹೆಲ್ಪ್ ಮಂತೊಂದುಲ್ಲೆ ಬಂದ್ ಇತ್ತದ ಕಾಲಡ್ ಪೊನ್ನುಲೆಗ್ ಅವೀರ್ ಪಣ್ಲಕನೆ ಮದ್ಮೆ ಬಕ ಎನ್ನಲಕನೆ ಮಸ್ತ್ ಜನ ನಾನು ಲಂಚ ಏನೋದಿತ್ತೀನಿ ನಮ್ಮ ಫ್ಯಾಮಿಲಿ ಬಾಲೆ ಕುಲೊಂದು ಅಂಡ್ ಇಂಕೊಂಜಿ ದಾದನ ಅಂಚ ಮಲ್ಪೋಡ್ ಬಂದಿತ್ತಿನಾಗ ಬಿಸ್ನೆಸ್ ಏನ್ ಸೂಪರ್ ಮಾರ್ಕೆಟ್ ಮಲ್ತೀನಿ ಸೊ ಜಾಬ್ ಪೋದು ಬರ್ಪಿನ ಪೋಪಿನ ಆಪುಜಿ ಸೊ ಐಕ್ಲ ಹಿಂಗ್ ಸಪೋರ್ಟ್ ಏನ್ ಹಸ್ಬೆಂಡ್ ಮಲ್ತೀನಿ ಏಟ ಯಾನೊಂದು ಬಿಸ್ನೆಸ್ ರನ್ ಮಂತೊಂದುಲ್ಲೆ ಸೊ ಐಟ್ ಬಕ್ಕ ಒಂದು ಲಂಚನೆ ಸರ್ ಏನೋ ಮೋಟಿವೇಶನ್ ಇತ್ತಿನೇಟು ಆರೆ ಎಕ್ ಪೋಲೆ ಬಲೆ ಪೂಲ ಅಂಚನೆ ಪೂರ ಲೇಡೀಸ್ ನಕ್ಲೆ ಕೊಂಜೋಕ್ಲೆ ಪೂರ ಹಾರ ಹೆಲ್ಪ್ ಮಂತೊಂದುಲ್ಲೆ ಓಹೋ ಪಂಡ ಮದ್ಮೆ ಆಯ್ಬೇಕಲ್ಲ ಮಹಿಳೆ ಮಾತಾ ಸಾಧನೆ ಇಲ್ಲ ಮದ್ಮೆ ದುಂಬು ಹೂವರ ನಿರೀಕ್ಷೆ ಮಲ್ತೊಂದಿತ್ತೀರಿ ಕನಸದಾದ ಡ್ರೀಮ್ ಇತ್ತಂದ್ರೆ ಮದ್ಮೆ ಆಯ್ತಲ್ಲ ಆ ಡ್ರೀಮ್ನ ಫುಲ್ಫಿಲ್ ಮನ್ಪೊಲಿ ಪನ್ಪನಿಗೆ ಈರೊಂಜಿ ಮೇನ್ ಉದಾಹರಣೆ ಈರೆ ಮುಖ್ಯವಾದ ಉದಾಹರಣೆ ಯಾನೇ ಒಂಜಿ ಎಕ್ಸಾಂಪಲ್ ಯಾನ್ ಏನ ಮಾತ್ರೆಲ್ ಪನ್ಪಿನಿ ಯಾನೇ ಒಂಜಿ ಎಕ್ಸಾಂಪಲ್ ಪಂದ ಯಾನ್ ಖಾಲಿ ಕೆಲವೊಂದು ಯಾನ್ಲ ತೂಪಿನ ಮಾತ್ರ ಟಿವಿ ಹಿಡ್ಕಿ ಇಂಚ ಅಂಚ ಕೆಲವು ಏನ್ ಫಾಲೋ ಮಂದೆ ಈ ಮಾಡಲಿಂಗ್ ದ ಪೂರ ಓ ಇಂಚ ಇಂಟರ್ನ್ಯಾಷನಲ್ ಕೆಲವು ಇತ್ತೆ ಮಸ್ತ್ ತಾವಂದು ಉಪ್ಪುನತಿ ಮಿಸ್ ಇಂಡಿಯಾ ಮಿಸ್ ವಿನೋ ತೂಪಿನಿ ಓ ಇಂಚಲ ಉಪ್ಪುನದ ಓ ನಮ್ಮ ಯಾಪ ಪೋರೆ ಅಂಚ ಆಪುಜಿ ಬಂದ್ आणि ते मुरानी यान विन्नाद बत्ते पण ओ आपुन पण ನಮ್ಮ ಸ್ಟ್ರಾಂಗ್ ಉಪ್ಪುಡು ನಮ್ಮ ಅಂಜಿ ಭರೋಸೆ ಉಪ್ಪುಡು ಪ್ಲಸ್ ಇರೆ ನಮ್ಮ ಫ್ಯಾಮಿಲಿ ನಮ್ಮ ಮೆಂಟರ್ ಏರ್ ಪೂರೋಲಿ ಯಾಕಂದ್ರೆ ಸಪೋರ್ಟ್ ಇತ್ತನ ಮಲ್ಪೋಲಿ ಖಾಲಿ ಕುಲೊಂದು ಎನ್ನೆಡ ಓಲಾ ಆಪುಜಿ ನಮ್ಮ ಫಿದೆ ಬತ್ತನ ಮಾತ್ರ ನಮಗೆ ಸಪೋರ್ಟ್ ಮಾತ್ರ ಲೊಲ್ಲೇರ್ ಬಂದ್ ಇದು ಇಂಟರ್ನ್ಯಾಷನಲ್ ಲೆವೆಲ್ ದಂಜೆ ಕಾಂಪಿಟಿಷನ್ ನಡಪುನಾಗ ವಿಶ್ವ ದರ್ಜೆಯ ಸ್ಪರ್ಧೆ ಅನ್ಪನ್ಪ ಇಂಟರ್ನ್ಯಾಷನಲ್ ಲೆವೆಲ್ದ ಕಾಂಪಿಟಿಷನ್ ಆನಾಗ ಆ ರೀತಿದ ಪ್ರಿಪೇರ್ ಎಂಗ್ಲು ಆ ರೀತಿ ತಯಾರಿ ಮಲ್ಪೋಡು ಪನ್ಪುನು ಅಂಚಿನ ಒಂಜಿ ಈರು ಐತೆ ಒಂಜಿ ಪಣ್ಣುಂಡ ನಮ್ಮ ವೀಕ್ಷಕರಿಗೆಲ್ಲ ಒಂಜಿ ಫ್ಯೂಚರ್ಡ್ ಮಹಿಳೆಯರು ಯಾರನ್ನ ಆಸಕ್ತಿ ಇತ್ತಂಡ ಆಕ್ಲಿಗೆ ಭಾಗವಹಿಸೋಡು ಪಾರ್ಟಿಸಿಪೇಟ್ ಮಲ್ಪೋಡು ಒಂದು ಇಂಟ್ರೆಸ್ಟ್ ಇತ್ತಂಡ ಅವು ಒಂಜಿ ಈರ್ನ ಮಾದರಿ ಹಾಕೊಂಡು ಆ ರೀತಿದ ತಯಾರಿ ಮಲ್ಪೋಡು ಅಂತ ಐಕ್ ನಮಗೆ ಫಸ್ಟ್ ಆಫ್ ಆಲ್ ನಮಗೆ ಅವು ಇನ್ಫಾರ್ಮೇಷನ್ ಫಸ್ಟ್ ಡೇ ಅಕ್ಲಿ ಕೊಡ್ದುಪ್ಪೇರು ನಮಗೆ ನಮ್ಮ ಏರ್ ಮೆಂಟರ್ ಆರ್ಗನೈಸರ್ ಉಳ್ಳೇರು ನಮ್ಮ ನ್ಯಾಷನಲ್ ಡೈರೆಕ್ಟರ್ ಉಳ್ಳೇರು ಫಸ್ಟ್ ಅಕ್ಲೇ ಬತ್ತದುಕೊಂಡು ಇನ್ಫಾರ್ಮೇಷನ್ ಆಯ್ತು ಬಕ್ಕ ನಮಗೆ ಬರ್ಕೊಂಡು ಅವು ಏತ್ 5 days ತಾನೆ 10 days ನಮಗೆ ಇಂಡಿಯಾ ನಮ್ಮ ಮರಣ ಮಿಸಸ್ ಮ್ಯಾಂಗ್ಳೂರು ಮಿಸಸ್ ಕರ್ನಾಟಕ ಪೂರ ಅವು ನಮಗೆ ಒಂದು 4-5 days ಎತ್ತೀನಿ ಮಿಸಸ್ ಮ್ಯಾಂಗ್ಳೂರ್ 3 days ಮಿಸಸ್ ಕರ್ನಾಟಕ 5 days ಪೂರ 10 days ಫಸ್ಟ್ ಆಲ್ರೆಡಿ ಬಂದಿತ್ತೀರು ಒಂದೊಂದು ದಿನ ದಾದಾ ಅಪ್ಪನ್ ಪೂರ ಬಂತೀರು ಡ್ರೆಸ್ ದ ಬಗ್ಗೆ ಎಲ್ಲ ಬಂತೀರು ಪೂರ ಬಂದಿತ್ತೀರು ಅವೇನು ಪೂರ ರೆಡಿ ಮಾಡ್ತು ನಮ್ಮ ಮುಲ್ತುರೇಕೊ ನೋಡು ಅಂಚೆನೆ ಫಸ್ಟ್ ಡೇ ನಮ್ಮ ಜಸ್ಟ್ ಇಂಟ್ರೊಡಕ್ಷನ್ ರೌಂಡ್ ಉಪ್ಕೊಂಡು ಹೊಸದ್ ಫಸ್ಟ್ ಬರ್ಪಿನ್ ಪೂರ 22 countries ಬೈದಿರು ಸೊ ಅಕ್ಕನಕ್ಕ ಬಗ್ಗೆ ಪಂಡ್ರೆ ಐಟ್ ಬಾಗ ಸೋವಿನಿಯರ್ ರೌಂಡ್ ಇತ್ತು ನಮ್ಮ ಮಕ್ಳಿಗೆ ದಾದ ನಮ್ಮ ಸೋವಿನಿಯರ್ ಪತ್ತಂಬೋಡು ಗಿಫ್ಟ್ ಪತ್ತಂಬೋಡು ಅಂಚೆ ಬೇತೆಕ್ಕೆಲ್ಲ ನಮ್ಮ ಪತ್ತೊಂಬೈದೇರು ಪೂರ ಐಟ್ ನಮ್ಮ ನಾನು ಊರ್ದ ಟ್ರೆಡಿಷನಲ್ ಕಲ್ಚರಲ್ ದ ಪೂರ ಕಂಬ್ಲದ ನಮ್ಮ ಟ್ರೆಡಿಷನಲ್ ಪೂರ ಪತ್ತೊಂಬೋದಿತ್ತೆ ಪೂರ ಐಟ್ ಯಕ್ಷಗಾನದ ಅವಾಗ ಶೋಕ್ ಆದಿತ್ತು ಬೇತೆಕ್ಲು ಇರ ಕೀಚೇನ್ ಪರ್ಸ್ ಶಾಲ್ ಅಕ್ಕನಕ್ಕನ ದೇಶದಾಗ ಕೊಡ್ದಿತ್ತೆ ಫೇಮಸ್ ದಾದನ್ ಪನ್ ಅಂಚೆನೆ ನೆಕ್ಸ್ಟ್ ಡೇ ನ್ಯಾಷನಲ್ ಕಾಸ್ಟ್ಯೂಮ್ ರೌಂಡ್ ಉಂಡು ನಮಕ್ ಫಿಲಿಮ್ ರೌಂಡ್ ಪಂಪೇರ್ ನ್ಯಾಷನಲ್ ಕಾಸ್ಟ್ಯೂಮ್ ಬೋರ್ಡ್ ಯಾನ ಒಂಜಿ ನಮ್ಮ ದಾದ ಮಲ್ಪೊಲಿ ಪಂದ್ ಏನು ಅಂತೀನಿ ಈ ಸಮಥಿಂಗ್ ಡಿಫ್ರೆಂಟ್ ಬೋರ್ಡ್ ಇತ್ತುಂಡು ಅಂಚೆ ಕೊನೋಲಿ ಪಣ ಅಲ್ಪ ಮಟ್ಟ ಕೊನುಂಡ ನಮಕ್ ಲಗೇಜ್ಲ ಹೆವಿ ಹಾಕೊಂಡು ಅಂಡಲ ತೂಕ ಮಲ್ಲೇಜಿ ಹೆವಿ ಆನಲ್ ಮಲ್ಲೇಜಿ ನಮ್ಮ ಟ್ರೆಡಿಷನಲ್ ನೆಂಕ ತೋಷ್ಪರಿತ್ತು ಅಲ್ಪ ಕಲ್ಚರ್ ಪೂರ ಸೊ ಅಂಚೆನೆ ನ್ಯಾಷನಲ್ ಬರ್ಡ್ ನ್ಯಾಷನಲ್ ಫ್ಲವರ್ ನ್ಯಾಷನಲ್ ಅನಿಮಲ್ ಲಕ್ಕನೆ ಆ ಥರ ಲಕ್ಕಡೆ ಒಂದು ಡ್ರೆಸ್ ಕಾಸ್ಟ್ಯೂಮ್ ರೆಡಿ ಮಂತ್ ಪೋತೀನಿ ನ್ಯಾಷನಲ್ ಬರ್ಡ್ ನಮ್ಮ ಫೆದರ್ ಕೊಂದಿತ್ತೇನೆ ಪಿಕಾಕ್ದ ನ್ಯಾಷನಲ್ ಅನಿಮಲ್ ಏನ ಟೈಗರ್ ಮಂಡಿ ದೀದಿತ್ತೆ ನ್ಯಾಷನಲ್ ಫ್ಲವರ್ ಏನು ಲೋಟಸ್ ದೀದಿತ್ತೆ ಅವು ಐಡ್ ಪಕ್ಕ ನೆಕ್ಸ್ಟ್ ನಮಗೆ ಟ್ಯಾಲೆಂಟ್ ರೌಂಡ್ ಉಪ್ಕೊಂಡು ಟ್ಯಾಲೆಂಟ್ ರೌಂಡ್ ನಮಗೆ ಓಲಾ ಮಲ್ಪೊಲಿ ಇರೇಗ ಸಿಂಗಿಂಗ್ ಮಲ್ಪೊಲಿ ಡ್ಯಾನ್ಸ್ ಮಲ್ಪೊಲಿ ಇರೇಗ ಇರ್ನ ದಾದ ಟ್ಯಾಲೆಂಟ್ ತೋಚ್ಪವಳಿ ಸೊ ಅಂಚೆ ಟ್ಯಾಲೆಂಟ್ ರೌಂಡಿಂಗ್ ಓಲಾ ನಮಗೆ ಡ್ಯಾನ್ಸ್ ಬಾಲಿವುಡ್ ದ ಓಲಾ ನಾರ್ಮಲ್ ಡ್ಯಾನ್ಸ್ ಮಂತ್ ಬೈದೋಲಿ ಕೆನ ಅಲ್ಪ ಪೋಪಿನಿ ಡ್ರೆಸ್ಸಿಂಗ್ ಮಲ್ಪನ ಪೂರ ಮಸ್ತ್ ಕಷ್ಟ
ಕಷ್ಟ ಮಿಕ್ಕ ಪೂರ ಅಂಡಲ್ಲ ಐಟ್ಲೈನ್ ಸಮಥಿಂಗ್ ಡಿಫ್ರೆಂಟ್ ಏನೇ ದಾದ ಮಲ್ಪೊಲಿ ಪನ್ ಸೊ ಯಾ ನಮ್ಮ ದೇವೇರ್ ಕಾಲಿ ದೇವಿ ಮಾತ ಉಂಡು ಆಯ್ತ ರೂಪನ್ ಪತಂ ಪೋಯಿ ಅಲ್ಪ ಸೊ ಏನ್ ಫುಲ್ ನಮ್ಮ ಮಾರ್ನಿಂಗ್ ಪೇಂಟ್ ಪುರ ಪಾರ್ದು ಅಂಚ ಪಾರ್ದು ಅರೆಕ್ ಜೋಯಿನ ಮೇಕಪ್ ಆರ್ಟಿಸ್ಟ್ ಉಳ್ಳೇರು ಅರೆ ಫೋಟೋ ತೋಚ್ಪ ಎಂಕ್ ಇಂಚನೆ ಬೋರ್ಡ್ ಪನ್ ಸೊ ವಿದಿನ್ ಎ ಶಾರ್ಟ್ ಟೈಮ್ ಉಡು ಅಕ್ಲ ಮಸ್ತ್ ಎಡ್ಡ ಮಂದಿರು ಅಕ್ಲ ಮಸ್ತ್ ಹೆಲ್ಪ್ ಮಂದಿರು ಅಕ್ಲಿಗೆ ಅವು ಪುರ ನಮಗೆ ಗೊತ್ತು ಜಿ ಟ್ರೆಡಿಷನಲ್ ಸೊ ಅಂಚ ಪುರ ಸೊ ನಮಕ್ ಆಪುಣ್ಕೆ ಅಲ್ಪ ದಾಲ ಮನ್ಪರ ಆಪುಜಿ ಆಪುಣ್ ಅಕ್ಲ ನಮ್ಮಕ್ಲೆ ಎಡ್ಡೋಲೇರು ಪುರ ಹೆಲ್ಪ್ ಮಲ್ಪುವೆ ಐಡ್ಬೇಕ ನಮಗೆ ಕ್ಲೋಸ್ ಡೋರ್ ಇಂಟರ್ವ್ಯೂ ಇತ್ತುಂಡು ಅವು ನಮಕ್ ಒಂಜಿ ರೂಮ್ ಉಡಮ್ ಒಂದೊಂದು ಜನ ಪೋದು ಅಕ್ಲ ಇಂಚೆನಿ ಜಡ್ಜ್ ನಕ್ಲು ಉಪ್ಪೇರು ಒಂಜಿ 4 ಮೆಂಬರ್ಸ್ ಉಪ್ಪೇರು ಅಕ್ಲ ನಮಕ್ ನಮ್ಮ ಇಂಟ್ರೊಡಕ್ಷನ್ ಬಕ್ಕ ಅಕ್ಲ ಪರ್ಸನಲ್ ಒಂಜಿ ಅಕನ ಕ್ವಶನ್ 4 ಏನು ವೇಪನ್ ಕೆಲವು ಜನಗಳಿಗೆ ಆಪುಣ್ಕಿ ದೇಸಿಕಿ ತಂದು ಲೈವ್ ಇರೆಗ್ ಫಿನಾಲೆ ರೌಂಡ್ ಇರೆ ಕ್ವಶನ್ ಆನ್ಸರ್ ರೌಂಡ್ ಇತ್ತಿಜಿ ಸರಿ ಇಂಕ ಅಂಚನೆ ಕೆಲವು ಕಾಮೆಂಟ್ಸ್ ಒಂಜಿ ಬೈದಿತ್ತಂಡು ಈ ವಿದೌಟ್ ಕ್ವಶನ್ ಎಂಚಿನ ರೌಂಡ್ ಆತಿನ್ ಪನ್ ಆ ಪ್ರಶ್ನೆ ಬರ್ಕೊಂಡು ವಿದೌಟ್ ಕ್ವೆಶ್ಚನ್ ಎಂಜಿ ಕಮೆಂಟ್ಸ್ ಬೈದ ನೇರ್ನ ವಿದೌಟ್ ಕ್ವೆಶ್ಚನ್ ಎಂಚಿನ ಒಂದು ಬಂದು ಸೊ ಜನಕ್ಲೆ ಪಂಡ್ರೆ ಮಸ್ತ್ ಈಸಿ ಉಂಡು ಕಿ ವಿದೌಟ್ ಕ್ವೆಶ್ಚನ್ ಅಂಚೆ ಎಂಚಿನ ಅವು ಏರ್ಲೆ ಜಂಜ ಸೊ ಅವೆ ಅಕ್ಲಿ ಗೊತ್ತು ಪೂಜಿ ಏರ್ಪೋದ್ ಅವಳು ಪೋದ್ ಜರ್ನಿನ ನಾವು ಮಲ್ತು ಬೇದ ಅಕ್ಲಿ ಮಾತ್ರ ಗೊತ್ತು ಪುಂಡು ಕಿ ಜರೂರಿ ಜಿ ಕಿ ಮಾತಾ ಜೋ ಬಿ ಪೇಜೆಂಟ್ ಆಪುಂಡು ನಮಕ್ ಇವೆಂಟ್ ಪುರ ಆಪುಂಡು ಐಕ್ ಪೂ ಸೇಮ್ ಉಪ್ಪುಜಿ ಕೆಲವು ಅಕ್ಲ ಕ್ಲೋಸ್ ಡೋರ್ ಇಂಟರ್ವ್ಯೂ ದುಂಬೆ ಫಸ್ಟ್ ಇಂಟರ್ವ್ಯೂ ಅಕನ ಪೂರ ಮಲ್ತದ ಆಪುಂಡು ಕೆಲವು ಆನ್ ದ ಸ್ಪಾಟ್ ಕ್ವಶನ್ ಕೇನುವೇರು ಕೆಲವು ಬ್ಯಾತೆನ ಅಕ್ಲೆ ಒಂಜಿ ಮಲ್ತದ ಉಪ್ಪೇರ್ಪನ್ ಸೊ ಅವ್ರು ಅಂಡು ನಮಗ ಅವು ಪೂರ ಇತ್ತಿಜಿ ಅಲ್ಪ ಪನ್ ಅಕ್ಲೆಗ್ಲ ಒಂಜಿ ಗೊತ್ತು ಪುಂಡ್ಕಿ ಜನಕ್ಲೆ ತೂದು ಅಂಚ ಬೋಡ್ಚಿ ಪಣ ಜನಕ್ಲೆ ಜೋ ಗೆಸ್ಟ್ ಬರ್ಪೇರಾತ ಅಕ್ಲೆಗ್ ಆ ಟೈಮ್ ಇಜ್ಜಿ ಕೆಲವು ಉಪ್ಪುಜಿ ಈಗ ಒಂಜೊಂಜಿ ಜನಕ್ಲೆ ಕೇನ್ ಕೇನ್ ಟೈಮ್ ವೇಸ್ಟ್ ಆಪುಂಡು ಮುಪ್ಪುಂಡು ಫಸ್ಟ್ ಡೇ ಅಕ್ಲೆ ಬಿಫೋರ್ ಡೇ ಅವು ಪೂರ ಕೇಂದ್ರ ಆತನ ಮಾಡ ಸರಿ ಸೊ ಐಟ್ ಬಾಕ ಇರೆಗ್ ರೀಸೈಕಲ್ಡ್ ದ ಡ್ರೆಸ್ ಕಾಸ್ಟ್ಯೂಮ್ ಇತ್ತುಂಡು ರೀಸೈಕಲ್ ಪಣ ನಮ್ಮ ಅಂಚಿನ ಜೋಗಿ ಜೋ ಭೂಮಿಡ್ ನಮಕ್ ಅವು ಕಜೋ ಉಪ್ಪುಂಡು ಅವೇನ್ ಎಂಚನಿಕ್ಲಿ ಯುಟಿಲೈಸ್ ಮಲ್ಪೊಲಿ ಎಂಚ ರೀಸೈಕ್ಲಿಂಗ್ ಸೊ ಅಪಗಲ ಎಣ್ಣೆ ದಾದ ಮಲ್ಪೊಲಿ ಕೆಲವೇರು ಪ್ಲಾಸ್ಟಿಕ್ ಸ್ಪೂನ್ ಸ್ಟ್ರಾ ಬಕ್ಕ ನಮ್ಮ ಮಸ್ತ್ ನಮಿ ನಮಿದ ಕಂದಿತ್ತೇರು ಅಂಚ ಸೊ ಈ ಐಟ್ಲ ಎಣ್ಣೆ ದಾದ ಮಲ್ಪೊಲಿ ಪಂದ್ ಡಿಫ್ರೆಂಟ್ ಆದ ಸೊ ಯಾನ್ ಪೂರ ತೀನ್ ಕ್ಯಾನ್ಸ್ ಉಪ್ಪುನತೆ ಕೋಲ್ಡ್ ಡ್ರಿಂಕ್ಸ್ ಪೂರ ನಮ್ಮ ಕೋಲ್ಡ್ ಡ್ರಿಂಕ್ಸ್ ಕ್ಯಾನ್ಸ್ ಬಿಯರ್ ಕ್ಯಾನ್ಸ್ ಏತ್ ಕ್ಯಾನ್ಸ್ ನಮಿ ನಮಿದ ಅವೇನ್ ಪೂರ ಕಲೆಕ್ಟ್ ಮಂತೆ ಐತೆ ಫ್ರೆಂಡ್ಸ್ ನಕ್ಲಿ ಮಸ್ತ್ ಹೆಲ್ಪ್ ಮಂದಿರು ಒಲ್ತು ಏತ್ತು ಶಾಪ್ ಉಂಡು ಒಲ್ತು ಪೂರ ಕಂದ್ರೆ ಏನೋ ಏನೊಂದು ಡಿಸೈನರ್ ಇತ್ತೀರು ಅದಕ್ಕೆ ಹೋದು ಇಂಚ ಉಂಡು ಎಂಕಿ ಡ್ರೆಸ್ ರೆಡಿ ಮಲ್ಪಲೆ ಪಂಡೆ ಸೊ ಅರ್ನ ಪೂರ ಕ್ರಿಯೇಟಿವ್ಡು ಇಂಕೊಂಚ ಡ್ರೆಸ್ ರೆಡಿ ಮಾಡ್ತೀನಿ ಅವು ಶೋಕ್ ಆದ್ ಬೈದನು ಸೊ ಕೆಲವರಿಗೆ ಅವ್ರು ಗೊತ್ತಾಗ್ಬಿಚ್ಚಿಗೆ ಅವು ಕಾಸ್ಟ್ಯೂಮ್ ಐಟಮ್ ಆತಿನಪ್ಪ ಸೊ ಇರ ದೂರ ಅಡಿರೆಗ್ ಅವು ಅಂಚ ತೋಜುನ್ ಯಾನೊಂಜಿ ಫಿಶ್ ಪತ್ತಿದಿತ್ತೆ ಫಿಶ್ ಪನ್ನಾಗ ಯಾನ ಕೋಸ್ಟಲ್ ಏರಿಯಾಡ್ ಉಪ್ಪುನೇಟ್ ಅವೇನೊಂದು ತೋಚ್ಪಾಗ ಬಂದು ಕೋಸ್ಟಲ್ ಏರಿಯಾಡ್ ಬಂದ ಫಿಶ್ ಲಕ ತೋಚ್ಪಾಯ ಸೊ ಅವು ಈತ್ ರೌಂಡ್ ಪೂರ ಅವನ್ ಬರ್ತನ್ ಬಾ ಕಲ್ಪನೆ ಇರೆಗ ಗೌನ್ ದ ರೌಂಡ್ ಅಂಚೆ ಕೆಲ ನಮಗೆ ಟೈಟಲ್ ಪೂರ ತಿಕ್ಕುವೇರು ತಿಕ್ಕೊಂಡು ಪೂರ